ಕರಾವಳಿಯಾದ್ಯಂತ ಅಕ್ಟೋಬರ್ 27ರಂದು ಬಹುನಿರೀಕ್ಷಿತ ಪುಳಿಮುಂಚಿ ಚಿತ್ರ ತೆರೆಗೆ ಬರಲಿದೆ ಎಂದು ಚಿತ್ರ ನಿರ್ದೇಶಕ ತ್ರಿಶೂಲ್ ಶೆಟ್ಟಿ ಸುದ್ದಿಗೋಷ್ಠಿಯಲ್ಲಿ ಮಾಹಿತಿ ನೀಡಿದ್ದಾರೆ. ಈಗಾಗಲೇ ದುಬೈ, ಬಹರೇನ್ನಲ್ಲಿ ಚಿತ್ರದ ಪ್ರೀಮಿಯರ್ ಶೋ ನಡೆದಿದ್ದು ತುಳುವರು ಚಿತ್ರವನ್ನು ಮೆಚ್ಚಿದ್ದಾರೆ. ಈಗಾಗಲೇ ಬುಕ್ ಮೈ ಶೋನಲ್ಲಿ ಚಿತ್ರದ ಬುಕ್ಕಿಂಗ್ ತೆರೆಯಲಾಗಿದೆ. ಬಿಗ್ ಸಿನಿಮಾ ಸಹಿತ ಮಲ್ಟಿಪ್ಲೆಕ್ಸ್ ಸಿಂಗಲ್ ಥಿಯೇಟರ್ಗಳಲ್ಲಿ ಸಿನಿಮಾ ಬಿಡುಗಡೆಯಾಗಲಿದೆ. ತುಳುವರು ಇಷ್ಟಪಟ್ಟು ಸಿನಿಮಾ ನೋಡುವ ಮೂಲಕ ತುಳು ಸಿನಿಮಾವನ್ನು ಗೆಲ್ಲಿಸಬೇಕಾಗಿದೆ ಎಂದರು. ಒಂದು ವಾರದಲ್ಲಿ ಚಿತ್ರ ನೋಡುವವರಿಗೆ ಟಿಕೆಟ್ ಮೂಲಕ 2.87 ಲಕ್ಷದ ಸುಜುಕಿ ಜಿಕ್ಸರ್ ಗೆಲ್ಲುವ ಅವಕಾಶವಿದೆ ಎಂದು ಚಿತ್ರ ನಿರ್ದೇಶಕ ತ್ರಿಶೂಲ್ ಶೆಟ್ಟಿ ಅವರು ಹೇಳಿದರು. ಚಿತ್ರಕ್ಕೆ ಸಂಗೀತವನ್ನು ಕಿಶೋರ್ ಕುಮಾರ್ ಶೆಟ್ಟಿ ನೀಡಿದ್ದು, ಮಯೂರ್ ಆರ್ ಶೆಟ್ಟಿ ಸಾಹಿತ್ಯ ನೀಡಿದ್ದಾರೆ. ವಿನೀತ್ ಕುಮಾರ್ ನಾಯಕ ನಟನಾಗಿ, ಸಮತಾ ಅಮೀನ್ ನಾಯಕಿಯಾಗಿ ನಟಿಸಿದ್ದಾರೆ. ಉಳಿದಂತೆ ತಾರಾಗಣದಲ್ಲಿ ರಾಹುಲ್ ಅಮಿತ್, ಸ್ವರಾಜ್ ಶೆಟ್ಟಿ, ಆರಾಧ್ಯ ಶೆಟ್ಟಿ, ನವೀನ್ ಡಿ ಪಡೇಲ್, ಅರವಿಂದ್ ಬೋಲಾರ್, ಭೋಜರಾಜ್ ವಾಮಂಜೂರು, ಸಾಯಿ ಕೃಷ್ಣ, ರವಿ ರಾಮಕುಂಜ, ಸಂದೀಪ್ ಶೆಟ್ಟಿ, ಪ್ರಸನ್ನ ಶೆಟ್ಟಿ ಬೈಲೂರು ಮೊದಲಾದವರು ನಟಿಸಿದ್ದಾರೆ. ಸುದ್ದಿಗೋಷ್ಠಿಯಲ್ಲಿ ನಿರ್ಮಾಪಕ ಹರಿಪ್ರಸಾದ್ ರೈ, ಕ್ಯಾಮರಾಮ್ಯಾನ್ ಮಯೂರ್ ಶೆಟ್ಟಿ, ಡಿಬಿಸಿ ಶೇಖರ್, ಪ್ರಜ್ವಲ್, ನಟರಾದ ರಾಹುಲ್ ಅಮೀನ್, ವಿನೀತ್, ಹರೀಶ್ ನಾಯ್ಕ್, ಗಣೇಶ್ ನೇರ್ಚಾಲ್ ಮೊದಲಾದವರು ಉಪಸ್ಥಿತರಿದ್ದರು. ಪಿದಾಯ ದೇಶಡ್ ಬಾರಿ ಶೋಕದ ರೆಸ್ಪಾನ್ಸ್ ಸಿಕ್ಕದಂಡು ಪುಲಿಮುಂಚಿನ ಈತ ಶೋಕಡ್ ಎತ್ಕೊಂಡೇರು ದುಬೈ ಅಂಪೋದು ಶೋ ಮಲ್ಪರ ಆಪುಂಡ ಪನ್ಪುನ ಪೋಡಿಗೆ ಟೈಮಡ್ ಟೋಟಲ್ 18 ಶೋ ಆತಂಡು. ಕೆನಡಾ, ಓಮಾನ್ ಮಾತುಕತೆ ಸೇರ್ದು ದುಬೈ, ಶಾರ್ಜಾ, ಅಬುದಾಬಿ, ಬ್ಯಾರಿನ್ ಮಾತ ಸೇರ್ದು ಅಂಚದು ಬಾರಿ ಶೋ ಕೂಡ ರೆಸ್ಪಾನ್ಸ್ ಸಿಕ್ಕದುಂಡು. ಸೊ ಅಂಚಿತ್ತಿನ ಮೋಕೆ ಅಂಚಿತ್ತಿನ ರೆಸ್ಪಾನ್ಸ್ ಊರುಡ್ಲ ತಿಕ್ಕೊಂಡು ಕಾತೊಂದುಲ್ಲ. ಪ್ರಚಾರ ಒಂಚೂರು ಯಾನು ಈ ದಸರಾದ ಹಾಡ ಹಿಡಿತೇನೆ ಆಗ್ತೈತೆ ಪ್ರಚಾರ ಮಲ್ತುಂಡಲ್ಲ ಅವ್ರು ರೀಚ್ ಆಪುಜಿ ಪನ್ಪುನ ಫೋಕಸ್ಡ್ ದಸರಾ ಐ ಬೊಕ್ಕ ಜಾಸ್ತಿ ಪ್ರಚಾರ ಮಲ್ಪಕಂದು ಫೋಕಸ್ ಮಲ್ತದೆ. ಬೊಕ್ಕ ಮಾತ ಸಿಂಗಲ್ ಥಿಯೇಟರ್ ರಿಲೀಸ್ ಆಗುಂಡು. ಉಡುಪಿಡ್ ಮೇನ್ ಥಿಯೇಟರ್ ಕಲ್ಪನಾ ಮೂಲು ರೂಪವಾಣಿ ಮಾತ ರಿಲೀಸ್ ಆಗುಂಡು. ಇನ್ನು ಬುಕ್ ಮೈ ಶೋಟ್ ಸ್ಕ್ರೀನಿಂಗ್లో ಓಪನ್ ಆತನು ಬುಕ್ ಮಲ್ಪೊಲಿ ಬಾಲನ ಪಂಡೇರು ಫಸ್ಟ್ ಟೈಮು ತುಳುಕು ಒಂಜಿ ವಾರ ದುಮ್ಮನಿಕ್ ಪದ್ರಾಡು ಶೋ ಕೊರೊಂದಿಲ್ಲ ಪಂಡೇರು. ಥ್ಯಾಂಕ್ ಯು ಸೋ ಮಚ್ ಬಿಗ್ ಸಿನಿಮಾದಾಗ್ಲಿಗೆ ಮಾತಾಡಲ ಪಿಕ್ಚರ್ ತೂಲೆ ಎಡ್ಡೆ ಪ್ರಾಡಕ್ಟ್ ಮಲ್ದ ಒಂಜಿ ಬತ್ತದ ಒಂಜಿ 2 ಗಂಟೆಗಳ್ದು ಗಮ್ಮತ್ತು ರಿಲ್ಯಾಕ್ಸ್ ಆದ ಪೋಲ್ ಅಂದು ಏನು ಕೇಳೋನು ಒಂಜಿ ಎಂಟರ್ಟೈನ್ಮೆಂಟ್ ಇತ್ತಿನಂಚಿನ ಸಿನಿಮಾ ತ್ರಿಶೂಲ್ ಶೆಟ್ರಿಗೆ ಒಂಜಿ ಮಲ್ಲ ಥ್ಯಾಂಕ್ಸ್. ಏಪಲ ನೆನಪುಡು ಒರಿಯುನಂಚಿನ ಒಂಜಿ ಸಿನಿಮಾನ ನಂಬುದು ಕೊರಿಯರು ಆ್ಯಸ್ ಅ ಕ್ಯಾಮ್ರಾಮ್ಯಾನ್ ಅದ ಹಿಂಗೆ ಆಯ್ನಾತ್ ಒಂಜಿ ಕ್ವಾಲಿಟಿ ಓಲ್ಲ ಕಾಂಪ್ರಮೈಸ್ ಆವಂದಿ ಲೆಕ್ಕ ಎಕ್ವಿಪ್ಮೆಂಟ್ ದಾದ ಬೋರ್ಡ ಮಾತ ಕೇಂದ್ರೇನು ಮಾತ ಕೊರಿಯರು ನಮ್ಮ ಪ್ರೊಡ್ಯೂಸರ್. ಸೊ ಅಕ್ಲೆಗ್ಲ ಒಂಜಿ ಮಲ್ಲ ಥ್ಯಾಂಕ್ಸ್ ಮಾಡೊಂದು ಮೂವಿನ ನಿಕ್ಲ ಎದುರು ಮಾತ್ರ ಬರೋಂದುಂಡು 27ಗೆ ನಿಕ್ಲ ಸಪೋರ್ಟ್ ಇಂಚನೆ ಬೋಡು ಮೂವಿನ ಗೆಂದಾಲೆ ಎಂಕ್ಲೆಗೆ ಆಶೀರ್ವಾದ ಮಲ್ಪ ನಿಖಲ್ನ ಸಪೋರ್ಟ್ ಇಂಪಾರ್ಟೆಂಟ್ ಇತ್ತೆ. ಫಿಲ್ಮ್ ಎಂಕ್ಲ ಮಲ್ಪ ಕತೆ ಬರೆಯವ ಶೂಟಿಂಗ್ ಮಲ್ಪ ಪೂರ ಮಲ್ಪ ಬಟ್ ನಿಖಲ್ನ ಪ್ರಚಾರ ಇಂಪಾರ್ಟೆಂಟ್. ಇಂಚಿನ ಒಂಜಿ ಫಿಲ್ಮ್ ಉಂಡುಗೆ ಇಂಚ ಆತನಿಗೆ ಬಂದು ನ್ಯೂಸ್ ನಿಖಲ್ ಮುಟ್ಟವಡು ನಿಖಲ್ ಏತ್ ನ್ಯೂಸ್ ಮುಟ್ಟಾರು ಆತ ಎಂಕ್ಲೆಗೆ ಅಪ್ಪನ ಬಂದು. ಸೊ ಥ್ಯಾಂಕ್ಸ್ ಒನ್ಸ್ ಅಗೇನ್ ಜನ ಬತ್ತನೇಕ್ ಥ್ಯಾಂಕ್ ಯು. ಒಟ್ಟು ಸೇರಿದು ನಮ್ಮ ಒಂಜಿ ಒಂಜಿ ನೀನು ಪೂರ ಒಂಜಿ ಇಂಥ ನೈಟ್ ಗುಡ್ ಯು ವಿಲ್ ಸ್ಪೆಂಡ್ ಒನ್ ಗುಡ್ ಈವ್ನಿಂಗ್ ವಿತ್ ದಿಸ್ ಆಸ್ ಎ ಗ್ರೂಪ್. ಪುಳಿ ಮುಂಚಿ ತೂಲೆ ಒಂಜಿ ಜಿಕ್ಸರ್ ಬೈಕ್ ಗೆಂದಲೇನು ಪನ್ಪುನ. ಸೊ ನೇನ್ಲ ಒಂಜಿ ಹೈಲೈಟಿಂಗ್ ಪಾಯಿಂಟ್ ಆಫ್ ಪುಳಿ ಮುಂಚಿನ ಪನಿಯರ್ ಇಷ್ಟ ಮಲ್ಪ. ಟೋಟಲಿ ಈ ಸಿನಿಮಾ ತೂಯರೆ ಬತ್ತನಂದಾಡ ಎಂಕಲ ಎಶೋರೆನ್ಸ್ ಎಂಕಲ ಡೈರೆಕ್ಟರ್ನ ಎಶೋರೆನ್ಸ್ ನಮ್ಮ ಸಿನಿಮಾ ಟೀಮ್ದ ಎಶೋರೆನ್ಸ್ ಈತ ಎಪ್ಪನು 2 ಗಂಟೆಗೆ ನಿಖಲ್ ಕೊರ್ನ ಕಾಸಿಗೆ ದಾಲ ಮೋಸ ಇಜ್ಜಿ. ಕೆಲವರಿಗಿಂದು ಪಿಕ್ಚರ್ ಮಸ್ತ್ ಇಷ್ಟ ಆಪುಡು, ಕೆಲವರಿಗಿಂದು ಪಿಕ್ಚರ್ ಇಷ್ಟ ಆಪುಣು. ಸೊ ರಡ್ಡೆಡ್ಲ ಉಂಡು 5 ತಿರ್ತಿಚ್ ಅವು ಮಾತ್ರ ಎಂಕ್ಲ ಪ್ರಾಮಿಸ್ ಇಷ್ಟ ಆಪುಂಡು ಮಸ್ತ್ ಇಷ್ಟ ಆಪುಂಡು. ಓಕೆ ಸೊ ಈ 2 ಪಾಯಿಂಟ್ ಎಂಕ್ಲ ಎಶೋರೆನ್ಸ್ ಮಲ್ಪೊಲಿ ಚಿತ್ರ ತಂಡಾರ್ದು ಪುಳಿ ಮುಂಚಿ ಕೊಡಕೆನ ಅಪ್ಪುಡು ಅಂಚ ನಿಖಲು ಮಾತೆರ್ಲ ಆಯ್ನಾತು ಪ್ರಚಾರ ಕೊರು.